ಮಾತೆರೆಗ್ಲ ತುಳುವನಾಡು ಚಾನಲ್ಗೆ ಸ್ವಾಗತ. ಇಂದು ತುಲೆ ಕಾಂಗ್ರೆಸ್ ವಿಜಯೋತ್ಸವ ಒಂದುಂಡು. ಕಾಂಗ್ರೆಸ್ ಗೌರ್ಮೆಂಟ್ ಬರ್ತನತ್ತೆ ಅಂಚ ಕಡಪ ಪೇಟೆಡ್ ಪೂರ ಬಾರಿ ರ್ಯಾಲಿ ಆವೊಂದಿತ್ತು. ಅಂಚನೆ ಪಟಾಕಿಲ ಪೂರ ಪೊಡತೊಂದಿತ್ತೆರ್. ಒಂಜೊಂಜಿ ಪಕ್ಷ ಬನ್ನ ಒಂಜೊಂಜಿ ಪಕ್ಷದ ವಿಜಯೋತ್ಸವ ಒಂದುಪ್ಪುನತ್ತೆ. ಕರಿನ ಒಂಜಿ ವಾರದಿಂಚಿ ಮಸ್ತ್ ಬ್ಯುಸಿ ಇತ್ತ. ಬಯಕೆ ಪೂರ ಇತ್ತನತ್ತೆ. ಬಯಕೆ ಆದಾಯ ನಡೆದು ಬೊಕ್ಕ ಮುಲ ಅಣ್ಣನ ಇಲ್ಲಡ್ ಬಂಜಿನಾಲೆಗೆ ಡಿನ್ನರ್ ಇತ್ತು. ಮೂಲತಲೆ ಡಿನ್ನರ್ ರೆಡಿ ಆವೊಂದುಂಡು. ವನಸ ಪೂರ ಪೂರ್ಣ ಅಡಿಗೆ ಮಲ್ತೊಂದು ಮುಲ ಅತ್ತಿಗೆಲ್ಲ ಪೂರ ಮುರುಂದುಲ್ಲೇರು. ಅದು ಮೀನು ಫ್ರೈ ಆವೊಂದುಂಡು. ಬಾರಿ ಗೌಜಿದ ವನಸ್ಸು ಬಂಜಿನಾಲ್ ನಾಲೆ ಕೂಡ ಎಂಕ್ಲನಾಲ ಬಂಜಿನ ಇಲಿಕ್ಕಾಂಡು ಬಂಜಿನಾಲೆಗೆ ಮುಲ ವನಸ್ಸು ಎಂಚ ಪಂಡ ಬಂಜಿನಾಲ್ ಆಯ್ನ ಒಂದು ಬಯಕೆ ಆಯ್ನ ಹಿಡಿದು ಬೊಕ್ಕ ಮಾತ್ರ ಮಾತೆಲ್ಲ ವನಸ್ಸು ಲೆಪ್ಪುಡು ಆಯ್ಕೆ ದುಂಬು ಲೆಪ್ಪನ ಕ್ರಮ ಇಚ್ಚಿ ಹಿಡ್ದೊಕ್ಕ ಈ ಬಂಜಿನಾಲೆಗೆ ಎಂಚ ಬಡಿಸಾವ ಅವೇ ಟೈಪುಡು ಕುಲ್ಲದು ಬಡಿಸಾವ ನಕ್ಲು ಪಂಡ ಅವ್ಲು ಪೂರ ತಿನ್ನೋಡು ಇಜ್ಜಾಲು ಅವನೊಂದು ಏನು ತಿನ್ನೋದು ಅವನಿಗೆ ಕ್ರಮ ಆತಿ ಪಂಡ ನಮ್ಮ ಇಟ್ಟೆ ಪೂರ ಕೆಲವು ಕಡೆಟ್ಟು ಬೇತೆ ಬೇತೆ ನಮ್ಮನ್ನೆಲ್ಲ ಒಪ್ಪುಂಡು ಅಂಚಂದು ಇತ್ತೆ ನಮ್ಮ ಅಂಚಿದ ಕ್ರಮ ಬಡಿಸ ಅಂದುಲ್ಲೇರು ಪೂರ ಐದು ಬೊಕ್ಕ ವನಸ್ಸಲ್ಲ ಪೂರ ನಾನ್ ವೆಜ್ ಪೂರ ಮಲ್ತುಪ್ಪುವೆರು ಪಂಡ ಬಂಜಿನಾಲೆಗೆ ಒಂಜಿ ಆತೊಂಜಿ ತಿಂಡ್ರೆ ಆಪು ಜೊತ್ತ ಒಂದೊಂದೇ ತಿನ್ಪಲ್ಲತ್ತಿ ಒಂದು ಬಳಸದು ಬೊಕ್ಕ ಮಾಮೂಲು ಬಡಿಸವನು ಅವನು ಹೂವಲ್ಲಿ ಒಂಜಿ ತಿನ್ನಡಂದು ಕೆಲವರು ಪನ್ಪೇರು ಚೀಪೆದ ತಿಂದಂಡ ಪುಣ್ಣು ಬಾಲೆ ಅಂದು ಖಾರದ ತಿಂದಂಡ ಆಣು ಬಾಲೆ ಅಂದು ತುಕ ಹೂವು ಪುಣ್ಣು ನಿಕ್ಲು ಹೂವು ಬಾಲೆ ಅಂದು ಪನ್ಲೆ ಬಡಿಸ ಒಂದುಲ್ಲೇರು ಮಲ್ಲಣ್ಣನ ಇಲ್ಲಡು ತಿತ್ತಿತ್ತಂಡು ಕೋರಿದ ಇತ್ತನು ಮಸ್ತ್ ಐಟಮ್ಸ್ ಇತ್ತನು ಈಗ ಬಯಕೆ ಪಂಡ ಪುಣ್ಣನ ಒಂಜಿ ಆಸೆ ಅಂದು ಪನ್ಪೇರತ್ತೆ ದಯ ಪಂಡ ಬಂಜಿನಾಲ ಹಿಡಿದು ಒಂದು 4 ತಿಂಗಳು ದಾಲ್ ತಿಂದರೆ ಬಲ್ಲಿಗೆ ಒಂಜಿ ರೀತಿ ಡಯಟ್ ಫುಡ್ ಉಪ್ಪೇರು ಅವನು ತಿಂದಂಡ ಕೆಲವು ಸರ್ತಿದ ಅದನ್ನು ಆಪುಂಡು ಅನ್ಪನಿಗೆ ಅಂಡ 7 ತಿಂಗಳು ಆಯ್ನ ಹಿಡಿದು ಬೊಕ್ಕ ಏತು ಎಂಚಿನಲ್ಲ ಬಲ್ಲ ತಿನ್ನೋರಿಂದ ತರಕಾರಿ ತಗೊರುತ್ತಲೆ ಅಂಚ ಬಾರಿ ಗೌಜಿದ ವನಸ್ಸು ಮೀನು ಫ್ರೈ ಆವೊಂದುಂಡು ನೆಕ್ಸ್ಟ್ ಬಡಿಸ ಅವನು ನಮ್ಮ ಬಯಕೆನು ಅನ್ಪ ಬಯಕೆನು ಪಂಡ ಬೇಬಿ ಶವರ್ ಒಂದು ಇಟ್ಟಂಜಿ ಮನ್ಪೇರು US ದಕ್ಲನ ಪೂರ ಒಂಥರ ಬೇತೆ ಟೈಪುಡು ನಮ್ಮ ಬಯಕೆ ಪಂಡ ಇಂಗ್ಲೀಷ್ ಡಿಸೈರ್ ಅನ್ಪೇರು ಪಂಡ ಪುಣ್ಣಗೆ ಇಂಚಿನ ಪೂರ ಆಸೆ ಉಂಡು ಅವಿನ ಪೂರ ಆ ಟೈಮುಡು ನೆರವೇರ್ಸವನು ಅವು 5ನೇ ತಿಂಗಳು ಇಜಿಂದ 7 ತಿಂಗಳು ಇಜಿಂದ 9 ತಿಂಗಳು ಮಲ್ಪುಂಡು ಅಣ್ಣ 5ನೇ ತಿಂಗಳು ಮಲ್ಪನ ಬಾಲ್ಯದಲ್ಲ ಮಲ್ಲೆ ಅದು ಪೂಜಾತಿ ಅಂಚ ಆ ಟೈಮಲ್ಲಿ ಆತ ಮಲ್ಪುಜೇರು ಬೊಕ್ಕ 9ನೇ ತಿಂಗಳು ಬಾಲೆ ಮಲ್ಲೆ ಅದು ಪುಂಡು ಅಂಚ ಆ ಟೈಮಲ್ಲಿ ಮಲ್ಪುಜೇರು ಕರೆಕ್ಟ್ ಆಯ್ನ ಟೈಮ್ ಪಂಡ 9ನೇ ತಿಂಗಳು 7ನೇ ತಿಂಗಳು ಅನ್ಪೇರು ಅಂಚ 7ನೇ ತಿಂಗಳು ಬಯಕೆದ ವೀಡಿಯೋ ಪೂರ ಏನು ಹೆಗ್ಡೆ ಕ್ರಿಯೇಷನ್ಸ್ ಪಾಡ್ದೆ ದಯಮಲ್ತಿಯರ್ಲ ತೂಜನದ ಐಮ್ ತೂಲಿ ನೆಟ್ಟೊಂಜಿ ಆತು ತೊಯ್ಪವುಜಿ ದಯ ಬಂಡ ನೆಟ್ಟೊಂತೆ ಪನ್ಪೇನು ಬಯಕೆದ ಬಗ್ಗೆ ಇಟ್ಟು ದಾಲ ಪನ್ತುಜಿ ದಾದ ಪೂರ ವಿಷಯ ಉಂಡ ಇಟ್ಟಂದು ಪಂಡ ದುಂಪೂರ ಕೋರಿ ಪೂರ ಬಿಡೊಂದಿತ್ತೇರು ಒಂದು ತಡೆ ಸ್ವೀಟ್ ಕೊನ್ನೇನು ಪತ್ತೊಂಬೋದಿಲ್ಲ ನಮ್ಮ ಅವು ಬಳಸದಿಂದ ತೂಕ ನಂಕಿ ಅಂಚ ನೆಕ್ಸ್ಟ್ ಒಂದು ಮಧ್ಯಾಹ್ನದ ಹೊತ್ತು ಮಲ್ಲಣ್ಣನವಳು ಬೊಕ್ಕ ಕತ್ತಲದವನ ಸಿಂಕ್ಲಿಗೆ ಬಾಬಣ್ಣನವಳು ಎನ್ನ ಮುಜಿನ ಅಣ್ಣನವಳು ಬಣ್ಣ ಅವಳು ಫಾರ್ಮ್ ಹೌಸ್ ಒಂದು ನಾನು ತೊಯ್ ಅಂಚ ವನಸಾದ ಪಿದಾಡೋದಿಲ್ಲ ಅಂಚ ಮತ್ತೆ ಎಂಕ್ಲಿಂಗ್ ಇಟ್ಕೊಡೋದಿಲ್ಲ ನೆಕ್ಸ್ಟ್ ಕತ್ತಲೆಗೆ ಅಡಿ ಬಂದಿಲ್ಲ ಎಂಕ್ಲವು ಅಣ್ಣನ ಅಡಿ ಪಂಡತ್ತ ಅವಳು ಲಂಚನೆ ಅಂಡ ಆರು ಹತ್ತಿಗೆ ಅಂಜಿ ಉಡುಪಿದಾರ ಅಂಚ ಆರ್ನೊಂಚೂರು ಚೇಂಜ್ ಉಂಡು ಅಕ್ಲು ಪೂರ ಈಗ ಕುಂಕುಮ ಪೂರ ಪಾಡ್ದು ಆರತಿ ಪೂರ ಮಲ್ತದು ಹಿಡ್ದು ಬೊಕ್ಕ ಬಡಿಸೋನ ಕ್ರಮ ಮುಲ್ತಲ್ಲ ಮುಲ್ಲ ಬಾರಿ ಗೌಜಿ ಇತ್ತು ವನಸ್ಸು ಒಟ್ಟು ರಡ್ಡು ಬರ್ತಲ್ಲ ಕಂಡಾಬಟ್ಟೆ ಮಂಜಿ ತಿಂಜಿ ಅನ್ಪೇರು ಅಂಚ ಬಿರಿಯಾನಿ ಕಬಾಬ್ ಚಿಲ್ಲಿ ತೆತ್ತಿ ಪೂರ ಮಸ್ತ್ ಐಟಮ್ಸ್ ಇತ್ತು ಮುಲ್ಪಾಲ ಪಂಡವು ಬಂಜಿನಲ್ಲ ಅದಾಯ ಹಿಡ್ದೊಕ್ಕ ಒಲ್ಪಲ ಡಿನ್ನರ್ ಮಲ್ಪರ ಬಲ್ಲಿಗೆ ಅಲ್ಲಿ ವನಸ್ಸು ಕೊರ್ರೆ ಬಲ್ಲಿ ಬಯಕೆ ಅದೇ ವನಸ್ಸು ಕೊರಡೊಂದು ಕ್ರಮ ಅವರು ಅಂಚ ಇತ್ತ ಬಯಕೆ ಆಂಡತ್ತೆ ಮರಣಿ ಅಂಚ ಹಿಡ್ದು ಬೊಕ್ಕೈತೆ ನಮ್ಮ ಕೈತಲಿಲ್ಲ ಐನು ಹಿಡ್ದಾರ್ಲಿ ಎತ್ತೊಂದುಲ್ಲ ಬೇತೆ ದೂರ ನನಪಾಯರ ಕಷ್ಟ ಉಂಡತ್ತೆ ಅಂಚ ಖಾಲಿ ಇಲ್ಲ ಕೈತಲು ನನಗೆ ಒಂಚೂರು ಡಿನ್ನರ್ ಲೆಪ್ಪನ ಪೋಡಪ್ಪ ನಂಚ ಬಯಕೆದ ಪೂರ್ತಿ ವೀಡಿಯೋ ಎಂಜೆ ಹೆಗ್ಡೆ ಕ್ರಿಯೇಷನ್ಸ್ ಉಂಡು ದಯಮಲ್ ತೈಕ್ಲ ಸಪೋರ್ಟ್ ಮಲ್ಪಲೆ ಮೂಲೊಂತಿಲಿಂದು ಅಮೆಝಾನ್ದು ತಂದಿನಿಗೆ ಶೋಕ್ ಉಂಡು ತುಲೆ ವೊಡಫೋನ್ದ ಅತಿ ಎತ್ತಿದ ನರಮಣಿಟ್ಲು ಇರ್ತದೆ ದುಂಪುರ ಟಿವಿ ಅಡ್ವರ್ಟೈಸ್ ಬರೋದಿತ್ತು ಅಂಚ ಅವಿನ ಒಂಜಿ ತುಲಿ ಆಯ್ತು ಕ್ಲಿಪ್ ನೆಕ್ಸ್ಟ್ ತುಲೆ ಅಲ್ಲೇನು ಕುಲ್ಲದು ಹಿಡ್ದು ಬೊಕ್ಕ ಅವೇ ಕುಂಕುಮ ಪುರ ಕೊರ್ದು ಪೂ ಪುರದಿದ್ದು ಬೊಕ್ಕ ಆರತಿ ಮಲ್ಪುನು ಹಿಡ್ದೊಕ್ಕ ಬಡಿಸಾರ ಶುರು ಮಲ್ಪುನು ಒಂದು ಆತ್ಮೀನ ಮಲ್ತೊಂದುಲ್ಲೇರು ಮಲ್ಲ ಅತ್ತಿಗೆ ಬೊಕ್ಕ ಬೊಕ್ಕ ಮೊಜಿನಿ ಅತ್ತಿಗೆ ಬಾಬಣ್ಣನ ಹಿಂಗೆ 4 ಜನ ಅಣ್ಣನಕ್ಲತ್ತೆ ಆಕಲ್ನ ಮುಲ್ 2 ಜನ ಉಳ್ಳೇರು 6 ಆಕಲು ಉಡುಪಿ ಉಪ್ಪುನು ಅಂಡ ಆಕಲು ಬೈದೇರು ಮುಲು ಆಕಲ ಫಾರ್ಮ್ ಹೌಸ್ ಉಂಡತ್ತೆ ಅಂಚ ಆರತಿ ಮಲ್ತೊಂದುಲ್ಲೇರು ನಮ್ಮ ತುಳುನಾಡು ಪುಟ್ಟು ಹಿಡಿದು ಸೈಪು ನಡಿಬಿಟ್ಟು ಒಂಜಿ ಷೋಡಶ ಸಂಸ್ಕಾರ ಅಂತ ಅನ್ಪೇರು ಪಂಡ 14 ಸಂಸ್ಕಾರಗೆ ಆ 14 ಪೂರ ಮಲ್ತಜಿಂಡಲ್ಲ ನಮ್ಮ ಸೀಮಂತ ನಾಮಕರಣ ಉಪನಯನ ಪೂರ ಮಲ್ಪುವ ಅಂಚ ಸೀಮಂತ ಬಾರಿ ಇತ್ತೆ ಮಾತಂದಿಟ್ಲ ಗ್ರ್ಯಾಂಡ್ ಅದು ಮಲ್ಪೇರು ಅಂಚ ಮುಲ್ತಲ್ಲೈತೆ ಬಡಿಸೋ ಒಂದುಲ್ಲೇರು
ಅವಳು ಒಂದು ಮಲ್ತಿಲೆಕ ನೀವು ಉಲ್ಪಲ್ಲ ಅಂಚನೆ ಸ್ವೀಟ್ ಪೂರ ನಮ್ಮ ಬಯಕೆ ದಾದ ಪೂರ ಬಡಿಸಾವ ಅಂಚನೆ ಬಡಿಸಾವನು ಒಂಜಿ ಎಲ್ಲೆ ಮಟ್ಟಡು ಮಲ್ಲ ಮಟ್ಟಡತ್ತು ಅಂಚ ಬಂಜಿನಲ್ಲಿ ವಾವ ಬಯಕೆ ಪುಂಡು ಪಂಡ ಇನ್ನು ಅಜ್ಜಿ ತಿಂಗಳು ದಾಲ ತಿನ್ನಿಯರ ಪೂಜತೆ ಕೆಲವು ಕಕ್ಕೊಂದು ಲಪ್ಪುರು ಹಿಡ್ದು ಬೊಕ್ಕ ಈ ಬೇತೆ ಪೂರ ಕೆಲವು ತಿಂಡಿ ತಿಂದಂಡ ಗರ್ಭಗೆ ತೊಂದರೆ ಆಪನೊಂದು ಕಾರಣಗೂ ಅವೇನು ಪೂರ ಅವಾಯ್ಡ್ ಮಲ್ತುಪ್ಪು ಇರುತ್ತೆ ಅವನು ಈ ಬಯಕೆದ ಟೈಮ್ ಬಿಡು ನೆಟ್ ಅಲ್ಲಿಗೆ ವಾ ಒಂಜಿ ರಿಸ್ಟ್ರಿಕ್ಷನ್ಲ ಅಜ್ಜಿ ಪೂರೆಲ್ಲ ತಿನ್ನೊಲ್ಲಿ ಪಂಡ 7 ತಿಂಗಳು ಆದುಪ್ಪುಂಡತ್ತೆ ಅಂಚೆ ಕೆಲವರಿಗೆ ಹೆಣ್ಮ ತಿಂಗಳದ ಮಲ್ಪುವೆರ್ ಅಂಡ 7 ತಿಂಗಳೇ ಎಡ್ಡೆ ದಂಡ ಬೆಸ ಸಂಖ್ಯೆಟೆ ಮಲ್ಪೊಡಿಗೆ ಅಂಚೆ ಮೂಲತೆ ಬಳಸದ ಹಣ್ಣು ಅನಿಸದು ನಾನು ಎಂಕ್ಲು ಪಿದಾಡಿಯ ಹೋಗೊಂದುಲ್ಲ ದುಂಬು ಪೂರ ಈ ಬಯಕೆನು ಇಲ್ಲಡೆ ಮಲ್ತು ಎತ್ತರು ಹಳ್ಳಿಲೆಡ್ ಪೂರ ಊರುಡೆ ಕೋರಿ ಬಿಡ್ದು ಬರೈತೆ ಕೋರಿ ಪೂರ ಬಿಡ್ಪುಜೇರು ಕೋರಿ ಇತ್ತೆ ಪೂರ ಹಾಲಡು ಮಲ್ಪು ನಿರ್ಧಾರ ಕೋರಿ ಬಿಟ್ರೆ ಪೂರ ಆಪಜಿ ಬೊಕ್ಕ ಇತ್ತೆ ಹಳ್ಳಿ ಇಡ್ಲ ಕೋರಿನ ಪೂರ ಏರ್ಲ ಸಾಂಕುಲ್ ನಜ್ಜರು ಕಮ್ಮಿ ಎಲ್ಲ ಬಿನ್ನೇರು ಬತ್ತನ ಬೋದು ಅಂಗಡಿ ಇಡ್ದೆ ಬತ್ತ 6 ಮಿನಿಟ್ ಅಂಚ ಈ ಕೋರಿದ ಉಪದ್ರ ಏರೆಗ್ಲ ಹೆಚ್ಚಿ ಒಂದು ಫಸ್ಟ್ಗೆ ದಾದ ಮಲ್ಪುಂದಂದ ಅಲ್ಲಿಗೆ ಬಳೆ ಸೀರೆ ಪೂ ಪೂರ ಕೊರ್ರೆ ಉಂಡು ಬೊಕ್ಕ ಬಂಗಾರ ನಮ್ಮ ದಾದ ಇನ್ನು ತರೆತ ಮಿತ್ತೊಂಜಿ ಮೂಜಿ ಸರ್ತಿ ಹಾಕಲು ಪಂಡ ಮಾಮಿ ಬೊಕ್ಕ ಮೈತಿದ್ದಿ ಬೇತೆ ಸಂಬಂಧದಕ್ಲು ಪೂರ ಸೇರ್ತೈಕೆ ಮೂಜಿ ಸರ್ತಿ ತರೆ ಸುತ್ತನಲ್ದು ಬೊಕ್ಕ ಅಲೆ ಕೊರ್ಪುಂಡು ಬೊಕ್ಕ ಅಲೆ ಆ ಪೂ ದುಂಬು ಪೂರ ಬಯಕೆ ಪೂರ ಕಂಡನಿಲ್ಲದಕ್ಕಲೆ ಮಲ್ತೊಂದಿತ್ತೀನಿ ಇತ್ತೆ ಬಯಕೆ ಎಲ್ಲ ಕಂಡನಿಲ್ಲದಕ್ಕಲೆ ಮಲ್ತಂಡಲ್ಲ ಈ ಬಂಗಾರ ಪೂರ ಇತ್ತೆ ಅಪ್ಪ ಇಲ್ಲಾಡ್ದೆಲ್ಲ ಪೂರ ಕೊರ್ಪೇರು ಅಂಚ ಆತ್ಮಿಗೆ ರೆಡ್ ಗಡ್ಡೆ ಎಲ್ಲ ತಿಕ್ಕಂದಲ್ಲಿ ಡೈಮಂಡ್ ನೆಕ್ಲೆಸ್ ಎಲ್ಲ ತಿಕ್ಕಂಡು ಸೊಂಟದ ಪಟ್ಟಿ ಎಲ್ಲ ತಿಕ್ಕಂಡು ಬೊಕ್ಕ ಸೀರೆ ಅವೇನೇ ತುತ್ತದಲು ಬರ್ಪುಣು ಅವೇನು ಆದಾಯನಿಡ್ದು ಬೊಕ್ಕ ಕೆಲವೊಂಜಿ ಕಾರ್ಯಕ್ರಮಗಳು ಅವಳು ನಡಪೆರ ಉಂಡು ಪಂಡ ಬಂಜಿನಾಲಿಗೆ ಮಾತೆರ್ಲ ಪೇರು ಪೂರ ಕೊರ್ರೆ ಉಂಡು ಕಂಡನಿ ಪಿಂಗಾರ ಪೂರ ದಿಯಾರುಂಡು ಪಂಡ ಪಿಂಗಾರ ಜಾಸ್ತಿ ದೀಪ ಜರತ್ವ ಮಲ್ಲಿಗೆ ರೋಸು ಗುಲಾಬಿ ಮಾತ್ರ ಒಂದು ಉಪ್ಪುನುತ್ತ ಅಂಡ ಆ ಟೈಮ್ ಬಿಡು ಮಾತ್ರ ಒಂಜಿ ಪರ್ಟಿಕ್ಯುಲರ್ ಆದ ಪೂ ದಿಯಾರ ಉಂಡು ಕಂಡನಿಯೇ ಬಿಡಿಪುನು ಏನು ಆಯ್ತು ದುಂಬು ಪೂರ ಅಂದಂಡ ಈ ಬಯಕೆ ಮುಂಡ ಪುಣ್ಣುಲೆ ಮಾತ್ರ ಪುಂಜನಕ್ಲಿ ಮಾತ್ರ ಬರ್ರೆ ಪುಂಜನಕ್ಲಿ ಸಂಬಂಧ ಪಟ್ಟಿನ ಏನು ಇಡ್ತಾರ ಅಂಡ ಇತ್ತಂಜಿ ಫ್ಯಾಮಿಲಿ ಫಂಕ್ಷನ್ ಆಯ್ತು ಮಾತೆರೆಲ್ಲ ಪೂರಲ್ಲ ಎತ್ತದು ಮನಸ್ಸು ಕೊರ್ಪುನೊಂಜಿ ಖುಷಿತ್ತ ವಿಷಯ ಆಯ್ತು. ಓಕೆ ನಾನು ಅದು ಹೆಚ್ಚಿನ ವಿಷಯಗಳು ನಿಖಿಲ್ ತಿರಿಯೋಡ್ದಿಂದ ತುಳುವನಾಡು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲಿ ಚಾನಲ್ ತುಯಿನಿಗೆ ವಂದನೆಗಳು.